ಏಪಲ್ ಅಕ್ಲೆಂಗ್ಲಿ ಇಂಟರ್ವ್ಯೂ ತೊನ್ಲ ಇನಿ ಯಾನ್ ಪೊಲಲಿ ಸಂತೋಷ್ ಪೊಲಲಿ ವನ್ಪಿನ ಫೇಮಸ್ ಸೆಲೆಬ್ರಿಟಿ ನೋಟಿಗುಲ್ಲ ದಯಪಂಡ ದುಬೈ ಸೆಲೆಬ್ರಿಟಿ ಇಂದ ಬರಲಿ ದಯಪಂಡ ಸೆಲೆಬ್ರಿಟಿ ಕಮ್ಮಿ ಇಜ್ಜೇರಿ ಬೇರು ದಯಪಂಡ ಇಂಬೇರ್ ಮಲ್ಪನ ಸೇವೆ ಆಡು ತುಳುನಾಡದ ಕಲೆಕ್ ತುಳುನಾಡದ ಒಂಜಿ ಅಪ್ಪೆನ ಮಿತ್ತು ಒಂಜಿ ಇತ್ತಿನ ಮೋಕ್ಯದ ಮಿತ್ತು ಮಾತ ತುಳು ಆರ್ಟಿಸ್ಟ್ ನಕ್ಲಿಗೆ ಅವು ಇಂಚಿನಲ್ಲ ಆವಡ ಪನ್ಲಕ ಅವು ಆಟ ಅವಾರ್ಡ್ ನಾಟಕ ಅವಾರ್ಡ್ ಅಥವಾ ಪಿಕ್ಚರ್ ಅವಾರ್ಡ್ ಐತೆ ಮಿತ್ತು ಒಂಜಿ ದೀತಿನ ಮೋಕೆ ದಯಪಂಡ ಎತ್ತೋ ಏವೋ ಒಂಜಿ ಬೇಲೆ ಓವೇ ಒಂಜಿ ಕಂಪ್ನಿ ಬೇಲೆ ಮಲ್ತೊಂದು ಆ ಒಂಜಿ ಐತರ ದಿನ ಎತ್ತೆ ದೂರ ಹಿಡಿದು ಬರ್ತದೆ ಇಂಕ್ಲಿಗೆ ಅರ್ಣ ಖರ್ಚಿಡೆ ಇಂಕ್ಲಿಗೆ ಬರ್ತದೆ ಅರ್ನ ಪೆಟ್ರೋಲ್ ಆವಡ್ದು ಅದೆಲ್ಲ ಆವಡ್ ನಿಸ್ಸಾರ್ಥ ಸೇವೆ ಮಲ್ತದೆ ಆ ತುಳುನಾಡದ ಒಂಜಿ ಮೋಕ್ಯದ ಮಿತ್ತು ಮಸ್ತ್ ಜನಕ್ಕೆ ನಿಖಿಲ್ ಬೆಲೆಲೆ ನಿಖಿಲ್ ಎದುರು ಪೋಲಿ ತುಂಬು ಎಡ್ಡಾಲೆ ಪನ್ಪಿನ ಒಂಜಿ ಮನಸ್ಸು ಇರ್ನ ಐಕೆ ಏಪಲ್ ಎಂಗ್ಲು ಚಿರದನೆ ಅದಲ್ಲ ಸಂತೋಷನ ದಯಪಂಡ ಅರೆಡ್ದು ಆವದಿನ ಬೇಲೆ ಒಳ್ಳೆಜಿ ದಯಪಂಡ ವೇಟ್ ಇಂಕ್ಲಿಗೆ ಒಂಜಿ ಇಂಚಿನ ಟೆನ್ಷನ್ ಓಪನ್ ಆಗಲ್ಲ ಟಿಕೆಟ್ ಬೋತುಜಿ ಹತ್ತು ಮುಲ್ಪ ಟಿಕೆಟ್ ಸ್ಟಕ್ ಆದ್ರೆ ಮಂಡ ಫಸ್ಟ್ ನೇನು ಬಂದ್ಬಿನ ಸಂತೋಷ ನಾನು ಸಂತೋಷ ಇಂಚೆಂಚ ಆತಂಡು ಸೊ ಅಪ್ಪನಿಗೆ ಏಪಲಾರು ನಿಖಿಲ್ ಮಂಡೇಶ್ ಅನ್ಪುಜಿ ಯಾನು ಉಲ್ಲೆ ಪಂಡ ಇಂಕ್ಲಿ ಬೇರೆ ಸಾಯಿ ಕೊರ್ಪಿನ ಅರಿತನ ಬಂಡ ಸಂತೋಷ್ ಪೊಲಲ್ಲಿ ಮಾತ್ರ ಸೊ ಥ್ಯಾಂಕ್ ಯು ಸೋ ಮಚ್ ಸಂತೋಷನ ಇನ್ನು ಇರ್ನ ಬ್ಲಾಗ್ ಯಾನ್ ಮಲ್ತಂದಲ್ಲಿ ಇರ್ನ ಚಾನಲ್ಗೆ ಸೊ ಏರ್ ಪೂರ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ತಿಜಿ ಸಂತೋಷನಾಗ ಅಕ್ಲೇಡ್ ಐಟಿ ಏತ್ ಕಮಾವೇರಂದು ಗೊತ್ತಿಜಿ ಅಣ್ಣ ಅವಿಂಜಿ ಕಮಾವಡು ದಯಪಂಡ ಕಮಾವಡು ಐದಲ್ಲ ಬೇಜಾರಿ ದಯಪಂಡ ಪ್ರತಿಯೊರಿಲ್ಲ ಕಮಾವಡೆ ದಯಪಂಡ ಅರ್ನ ಒಂಜಿ ಪೆಟ್ರೋಲ್ ಖರ್ಚನಲ್ಲ ಅವನ್ ಇಂಚಿನ ಇಲ್ಲಿ ಖರ್ಚು ಮಲ್ಪಡ ಬರ್ಬಿಡು ಐಕ್ ನಿಖಿಲ್ನ ಆಶೀರ್ವಾದ ಬೋಡು ದಯಪಂಡ ನಿಖಿಲ್ ಐನ್ ಸಬ್ಸ್ಕ್ರೈಬ್ ಮಲ್ತಾನ ಆ ಚಾನಲ್ ಒತ್ತುಂಡು ಅಕ್ಲಿಗೆ ಒಂಜಿ ಇಲ್ಲಿಯ ಒಂಜಿ ಕಿಂಚಿತ್ ಸೇವೆ ಅಕ್ಲಿಗೆಲ್ಲ ಒಂಜಿ ನಿಖಿಲ ಸೈಡ್ ಬರ್ಕೊಂಡು ಸೊ ಐಕ್ ಮಾತ್ರ ನಿಖಿಲ್ನ ಆಶೀರ್ವಾದ ಬೋಡು ಏರ್ ಬರೋ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ತಿಜಾರ ಸಂತೋಷನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಸಂತೋಷ ನಾವು ಒಂದು ಮಾತಾಡ್ಬಿಟ್ಟ ಈ ಪಿಕ್ಚರ್ ಇರೇಗೆ ಚಾನ್ ಸಂತೋಷ ಆನೆಸ್ಟ್ಲಿ ಬಂದಿನ್ ಬಂಡ ತುಡರ್ ತುಳು ಚಿತ್ರ ಬರ್ಪಿನದ್ದು ಮಸ್ತ್ ಕ್ಯೂರೇಟ್ಸ್ ಐತಿತ್ತನ್ ಸುರುಕಾದ ಇರ್ನ ಬಗ್ಗೆ ಹೆಂಗ್ ಮಸ್ತ್ ಅಭಿಮಾನ ಉಂಟು ದಯಪಂಡ ಎಂಕಲ ಯು ಇಂಟರ್ನ್ಯಾಷನಲ್ ಟೈಟಲ್ ವಿನ್ನರ್ ಆಯ್ತು ಮೋಡಲ್ 2022 ವಿನ್ನಾಯನ ಮನದಾನಿ ಕಾಂಡೆ ಫಸ್ಟ್ ಕಾಲ್ ಮಾಡಿನ ಯಾರು ಕಂಗ್ರಾಚುಲೇಷನ್ ಬಂದೆ ಅದೇ ನಾನು ಬೇಲೆ ಅಲ್ಪ ಕಂಪನಿಲಿ ಎತ್ತದು ಅರೆಗೆ ಮಸ್ತ್ ಮಲ್ಲ ಹೊಟ್ಟೆ ಎಂಕಲು ಅವೇನು ಮಸ್ತ್ ಪೂರ ಮೀಡಿಯಾಡು ದೈಜ್ ವರ್ಡ್ ಅದು ಬೆತೆ ಮೀಡಿಯಾಡು ಎಂಕಲು ಮಸ್ತ್ ಅರ್ನ ಬಗ್ಗೆ ಪ್ರಚಾರ ಕೊಡ್ತದೆ ದಯಪಂಡ ಎಂಕ್ಲೆ ಪೆರ್ಮೆ ಎಂಕಲ್ನ ಕುಡ್ಲದ ಒಂಜಿ ಊರಿಗೆ ನಮ್ಮ ಊರ್ದ ನಮ್ಮ ಪೆರ್ಮೆ ನಮ್ಮ ತುಳುನಾಡು ಬಂದು ಒಂದು ಯು ಎ ಈತ್ ಮಲ್ಲ ಬುಳೆ ಒಂದಲ್ಲಿ ಸುರುಡ್ದು ಇಂಚಾರೇನು ತೂಂದಿಲ್ಲ ಅವೇ ಇನಿಕ್ಲ ಒಳ್ಳೆಯರು ಅತ್ತಂದ ಎಂಕಲ ಪರಿಚಯ ದುಬೈ ಬರ್ಪಿನಿಡ್ದಿಂಚುಂಡ ಇನಿಕ್ ಈ ರೀತ್ ಮಲ್ಲ ಮಟ್ಟ ಬುಲೆದಾರೆ ಒಂಜಿ ಉದ್ಯಮಿಲ ಆತಾರೆ ಒಂಜಿ ಸ್ಕೂಲ್ದ ಒಂಜಿ ಪ್ರೊಫೆಸರ್ ಟೀಚರ್ ಆತಾರ ಅಂತ ಇನಿ ಮಟ್ಟದ ಒಂಜಿ ಫಿಲ್ಮ್ನ ಕಾಣಿದ್ದಾರೆ ವಿಶೇಷವಾದ ಇನಿ ನಮ್ಮ ಪನ್ಪಿನ ಅಡ್ಡ ತುಡರ ತುಳು ಚಿತ್ರ ನಮ್ಮ ತುಳುನಾಡಿನ ಆಚಾರ ವಿಚಾರ ಸಂಸ್ಕೃತಿದಾದೊಂಡು ತುರಿಪವನ ಆ ದೈವದೇವರನ್ನ ಕಲಾಕಾರ್ಣಿಕದಾದೊಂಡು ಅವಿನ ಕತೆ ತೊಟ್ಟಿಗೆ ಮೋಹನ್ ರಾಜ್ ಮಸ್ತ್ ಸೋಲ್ ಮೇಲೆ ದಯಪಂಡ ಐರ್ ಮಸ್ತ್ ಶೋ ಕೊಡು ಕತೆ ಚಿತ್ರಕಥೆ ಸಂಭಾಷಣೆ ಅಂಚಿನ ಸಾಹಿತ್ಯನ ಬರೆದು ಒರಿಯೇ ಏರೆಗಳ ಕಮ್ಮಿ ಇಜ್ಜಂದೆ ಇತ್ತು ಮಸ್ತ್ ಪಿಕ್ಚರ್ ಮಸ್ತ್ ಜನ ಬರೆದು ಪ್ರೊಫೆಷನ್ ಅಂಡ ಮೇರೆ ಸುರುಕು ಮಲ್ದಾರೆ ಮಸ್ತ್ ಖುಷಿ ಅಂಡ ಐತೊಟ್ಟಿಗೆ ನಾಯಕ ನಟಿ ಸಿದ್ಧಾರ್ಥ್ ಶೆಟ್ಟಿ ಅರ್ನ ಬಗ್ಗೆ ನೋಡು ಬೇರ್ನ ಬಗ್ಗೆ ಮಸ್ತ್ ಕೇಂಡೆ ಪಪ್ಪ ಮಾಡ ಮಸ್ತ್ ಪಾತೆರಿಯ ಹೈಯರ್ ಸ್ಟಡಿ ಮಲ್ತಿದ್ಲ ಬತ್ತಿದ್ದು ನಮ್ಮ ತುಳುನಾಡದ ಒಂಜಿ ತುಳುತ್ತ ಒಂಜಿ ಅಭಿಮಾನ ಖಂಡಿತ ಮಲ್ತಾರೆ ನನಲಾತ್ ಮಸ್ತ್ ಫ್ಯೂಚರ್ ಉಂಟು ದಯಪಂಡ ಅರ್ನ ದಟ್ ಮಸ್ತ್ ನ್ಯಾಚುರಲ್ ಹೂ ಆಕ್ಟಿಂಗ್ ಐಟ್ ಒಂಜಿ ಇದಲ್ಲ ಒಂದು ಜಿತ್ತು ಏನೋ ನಮ್ಮ ಪಂಡದಾಗ ಗೊತ್ತಾನೆ ಕನ್ನಡ ತುಳು ಹಿಂದಿ ಹೂ ಭಾಷೆ ಬತ್ತ ನಮ್ಮ ಸಪೋರ್ಟ್ ಮಲ್ಪ ನಮ್ಮ ತುಳುತ್ತ ವಿಶೇಷವಾದ ಬತ್ತಂದ ಅನ್ ಈತ್ ಪಿಕ್ಚರ್ ಬತ್ತಿನೆಟ್ಟು ಯಾನ್ನ ಆಟ್ಲಿ ಬನ್ಪೆ ಒಂದು ನಂಬರ್ 1 ಬನೊಳ್ಳಿ ದಯಪಂಡ ಏರೆಲ್ಲ ನಮ್ಮ ದೂರ ನತ್ತು ಅಣ್ಣ ಮುಕ್ಳು ನಿಕ್ಕಲು ಎಡ್ಡ ಆಯ್ತು ಮಾಡ್ತಾರೆ ವರ್ಕ್ ಮಾಡ್ತಾರೆ ಬೇಲೆ ಮಾಡ್ತಾರೆ ಆ ಬೇಲೆ ತೋಜು ಎಡ್ಡ ಪಿಕ್ಚರ್ ಬುರ್ದು ಪಾರ್ದಿಸಿ ಖಂಡಿತ ಇನಿಕ್ ಫಸ್ಟ್ ಖುಷಿ ಏನ್ ಪಂಡ ಥಿಯೇಟರ್ ಫಸ್ಟ್ ಟೈಮ್ ಎನ್ನ ಇಷ್ಟ ಯಾನ್ ತೂಯಿನ ಮಟ್ಟೆ ಈತ್ ಫಿಲ್ಮ್ ಈತ್ ಮ್ಯಾಚ್ ಬರಂಗ್ ಪೂರ ಸಪೋರ್ಟ್ ಕ್ಲಾಪ್ ಬೂರ್ನಿ ಮಂಟ ಫಸ್ಟ್ ಟೈಮ್ ಹಿಸ್ಟ್ರಿ ಇನಿಕ್ ಡಬಲ್ ಕ್ಲಾಪ್ ಬೋರ್ಡ್ ಪಿಕ್ಚರ್ ಎಂಡ್ ಆತಿಜಿ ಜನಕುಲ ಮಟ್ಟದ ಹಾಂಡ್ ಎಂಡ್ ಆನಂದ್ ಕೂಡ ಒಂದು ಸ್ಟಾರ್ಟ್ ಆನಾಗ ಜನಕುಲ ಕೂಡ ಕ್ಯೂರಿಯಾಸಿಟಿ ಆಂಡ ಥಿಯೇಟರ್ ಪಿಕ್ಚರ್ ಮುಗಿಬೇಕು ಥಿಯೇಟರ್ ರಪರಪ ಆಕಂಗ್ಲ ಬೇಲೆ ಪೋಪೇರ್ ಆಂಡ ಮೂರು ಉಂತುದು ಓನ್ ಅಕಲ ರಿವ್ಯೂ ಕೊಡ್ತೀನ ಒಂಜಿ ಮಸ್ತ್ ಖುಷಿ ಆಡು ಅಂಚಾದ ನೆಕ್ಸ್ಟ್ ಜೂನ್ ತಿಂಗಳು ಒಂದು ರಿಲೀಸ್ ಆವೊಂದು ಹೊರಡು ಐಕ್ ಮಾತ್ರ ಸಪೋರ್ಟ್ ಬೋರ್ಡ್ ಯಾಪಂಡ ತುಳು ಚಿತ್ರರಂಗ ಬೊಂಬಾಟ್ ಸಿನಿಮಾದ ಸುರೇಶ್ ಶೆಟ್ಟಿ ಅಂತ ಕೇಂದ್ರ ಓನ್ ಅದು ತುಳು ಚಿತ್ರ ಎಂಚಂಡು ಈ ರಿವ್ಯೂ ಕೊರಡು ಒಂದು ಈರ್ ಕೊರಂಡ ಯಾನ್ ಕರೆಕ್ಟ್ ಜೆನ್ಯೂನ್ ರಿವ್ಯೂ ಪುಣೆ ಎಂಕ ಒಂಜಿ ಊರ್ಡು ಪ್ರಮೋಷನ್ ಮಲ್ಪರ ಹಾಕೊಂಡು ನಾನು ಅರೆಗೆ ಇತ್ತಲ್ಲ ನೀವು ಒಂದು ವಿಡಿಯೋದ ಮುಖಾಂತರ ಪನ್ಪೆ ಅರೆಗತ್ತ ಇಡೀ ವರ್ಲ್ಡ್ ನಮ್ಮ ತುಳುನಾಡದ ಒಲ್ಪ ತುಳುಕಣ ಮಾತಿರಲ್ಲ ತುಡರ್ ತುಳು ಚಿತ್ರ ತೂಲೆ ನಿಖಲ ಜೋಕ್ಲನ ಒಟ್ಟಿಗೆ ಎತ್ತೊಂದು ಬೋಲೆ ನಮ್ಮ ಊರ್ದ ದೈವದೇವರನ್ನ ಕಾರ್ಮಿಕದಾದಂಡು ಆ ಒಂಜಿ ಕಥೆಯನ್ನು ಮಸ್ತ್ ಪೊರ್ಲ ಗಂಟೆಡು ವಿಶೇಷವಾದ ತುಳುನಾಡದ ಒಂಜಿ ಸರೌಂಡಿಂಗ್ ಶೂಟಿಂಗ್ ಮಾಡ್ದಿನ ಆ ಪ್ಲೇಸ್ ತೂಯರ ಮರಪರವಲ್ಲಿ ಖಂಡಿತ ಇದು ವಿಶೇಷವಾದ ಬೇತೆ ಗಲ್ಫ್ ಕಂಟ್ರೀಸ್ ಇಡ್ಬೋದು ಇವರು ಅಬ್ರಾಡ್ ಇಡ್ಬೋದು ಶೂಟ್ ಮಲ್ಪರ ಆಯ್ತು ಬರೋದು ನಾನು ನಮ್ಮ ತುಳುನಾಡಿನ ಬಾರಿ ಪೊರ್ಲುಡು ತೋಷ್ಪಾದೇರಿ ಅಂಚಾದಪ್ಪನ ಈ ಕ್ರೆಡಿಟ್ ಪೂರ ತುಳು ಚಿತ್ರ ರಂಗದ ಅಂಚೆಂಡು ನಮ್ಮ ತುಡರ್ ತುಳು ಟೀಮಿಗೆ ಬರೋದು ಅಂಚಾದಪ್ಪನ ಗೌತಮ್ ಹಿರೇಗಲ ಸೋಲ್ಮೇಲು ಅಂಚನೆ ಮೂಲ ಏರ್ಪುರ ನಮ್ಮೊಟ್ಟಿಗೆ ಕರಾವಳಿ ಕಸನ್ಸ್ ಯೂಟ್ಯೂಬ್ ಚಾನಲ್ ದಕ್ಲದಪ್ಪು ಏರ್ಪುರ ಪ್ರತ್ಯಕ್ಷವಾದ ಪರೋಕ್ಷವಾದ ಸಪೋರ್ಟ್ ಮಲ್ದಿರಿ ಈತ ಮಲ್ಲ ಮಟ್ಟಿಡು ಮೂಜಿ ಯಶಸ್ವಿ ಪ್ರದರ್ಶನ ತುಯರ ನಮ್ಮ ತುಳು ದುಬೈದ ಜನತೆ ಕಾರಣ ಅಂಚೆ ನೆಕ್ಸ್ಟ್ ವೀಕ್ ಇರ್ ಪಣೊಂದುಲ್ಲಾರೆ ಕೂಡ ಶೋ ನಮ್ ಪಾಡೊಂದುಲ್ಲ ಐಕ್ಕಲ ಜನ ನಿರ್ದು ಜಾಸ್ತಿ ಬರೋಡು ನನಲಾತ್ ದುಂಬು ದಿನಕ್ಕಳು ತುಡರ್ ತುಳು ಚಿತ್ರ ಯಶಸ್ವಿ ಆಡು ಅಂಜನೆ ಕೊನೆಗಾದ ಪಂಪಿ ನಮ್ಮ ನಂಬುಣಂಚಿನ ಪುರಲ್ ದಪ್ಪೆ ಆದಿಮಾಯೆ ಜಗನ್ಮಾತೆ ಸಾರಸೀಮೆದ ಒಡತಿ ರಾಜೇಶ ಅಪ್ಪೆ ಅಂಚನೆ ಕಟ
ಪಾಟೀಲ್ ದಂಬೆ ಬರಂಬೆ ಅಂಚೆ ತುಳುನಾಡದ ನಮ್ಮ ಮಾತೆಂಗ್ಲ ದೈವ ದೇವರೇ ತುಡರ್ ಬಿಟ್ಟು ದೀರ್ಘಾಯುಷ ಆರೋಗ್ಯ ಭಾಗ್ಯ ಸುಖ ಶಾಂತಿ ನೆಮ್ಮದಿ ಸಂತೋಷ ಸಂಪತ್ತು ಕೊರ ಹೊರಡು ನನಲಾ ತಾಕ್ಲ ಫಿಲ್ಮು 100 ದಿನ 200 ದಿನ ಮಸ್ತ್ ಒಂಜಿ ರೆಕಾರ್ಡ್ ಬ್ರೇಕ್ ಮಲ್ಪಡ ಬಂದಿಯಾನ್ ಈ ಮೂಲಕ ಏನೊಂದಲ್ಲ ಮಾತಿರೋ ಸೋಲ್ ಮೇಲೂ ಧನ್ಯವಾದ. ಥ್ಯಾಂಕ್ ಯು ಸೋ ಮಚ್ ಸಂತೋಷ್.